ಹಾಯ್ ಹಲೋ ನಮಸ್ಕಾರ ಮಾತರಿಗಳ ವೆಲ್ಕಮ್ ಟು ಮೈ ಚಾನಲ್ 𝗘𝗩𝗘𝗡𝗧𝗏 ಟಾಕ್ಸ್ ಮಾತರಿಗಳ ಸೊಮ್ಮೆಲು ಮಾತೆಲ್ಲ ಸೌಖ್ಯ ಬಂದು ಎನ್ನುವೆ ಯಾಲ ಸೌಖ್ಯವಲ್ಲೇ ನಮಗೆಲ್ಲ ಸೌಖ್ಯವಲ್ಲೇ ವಿಷಯದಾದ ಬಂದು ಪಂಡ ಎಂಕ್ ಬಂಗ ಬಂದು ಬನ್ನಾಗ ಎನ್ನ ಕೈ ಪತ್ತದ ನಕಲು ಸುಮಾರು ಜನ ಉಳ್ಳರು ನಿಖಲು ಎನ್ನ ಸಬ್ಸ್ಕ್ರೈಬರ್ ನಕಲು ಅನ್ಸಾದ್ ಇನ್ನಿತ ಈ ಒಂದು ವಿಡಿಯೋ ನಾನು ನಿಕ್ಲೇದುರ್ದು ಓದಿಲ್ಲ ಮಸ್ತ್ ಕ್ರಿಟಿಕಲ್ ಕಂಡೀಷನ್ ಕ್ರಿಯೇಟ್ ಆಗ್ತದೆ ಸೊ ನೆಡ್ದು ಹೆಲ್ಪ್ ಮನ್ಪರೆ ನಿಕ್ಲೇದು ಮಾತ್ರ ಸಾಧ್ಯ ಎನ್ನೆಡ್ದು ಏತಾಪನ ಆತ್ಯಾನ್ ಮಂತೊಂದಿಲ್ಲ ಅಂಚ ನೆಡ್ದು ನಿಖಲ ಪಾಲ್ಲ ಬೋರ್ಡ್ ಹಾಪುಡು ವಿಷಯದ ವಿಷಯ ಎಂಚಿನ ಬಂದು ಪಂಡ ಸೆಪ್ಟೆಂಬರ್ ಇರುವಾಗ ಬಂಟ್ವಾಳ ನಡೆದ ಅಂಚಿನ ಒಂಜಿ ಘಟನೆ ನಿಕ್ಲಿಗೆ ಮಾದರಿಗಳ ಗೊತ್ತಿಪ್ಪು ಕಾರ್ ಅಂಚೆನೆ ಗೌರ್ಮೆಂಟ್ ಬಸ್ ನಡೀತಿನ ಅಂಚಿನ ಆಕ್ಸಿಡೆಂಟ್ ನಡೆದಾದ ಧನುಶ್ರೈ ಪಂಪನವರೆಗೂ ಮಸ್ತ್ ಪೆಟ್ಟಾತಂಡು ಆಯ್ತು ವಿಡಿಯೋ ತುನಾಗ ಆಪುಜವೆಂತು ಏರ ನಮ್ಮಿಲ್ಲದ ನಮ್ಮ ಅಣ್ಣಗ ಮೆಗ್ಗೆಗದ ನಂಚ ಆಯ್ನಿ ಪಂಪ್ಲಕ ಕಣ್ಣು ಬರ್ಪುಂಡು ಮಸ್ತ್ ಗಾಯ ಆಯ್ನಿಡ್ದವರ ಅರೆ ನಲ್ಪನೆ ಎಜೆ ಆಸ್ಪತ್ರೆಗೆ ಅಡ್ಮಿಟ್ ಮಂದಿರಿ ತವಿ ಏತೋ ಲಕ್ಷ ಖರ್ಚಾಪುಂಡು ಪಂತೇರು ಆಪರೇಷನ್ಗೂ ಮಾತ ಅಕಲೆಲ್ಲ ಮಲ್ಲಕಲ್ ದಾಲತ್ ಬಜಿ ಪಾಪದಕಲು ತನ್ನ ಇಲ್ಲದಕ್ಲೇನೆ ನನ್ನ ಎಡ್ಡೆಡು ತೂವೋಡು ಎಡ್ಡೆ ಮಟ್ಟಗೆ ನನ್ನ ಅಕ್ಲೇನೆ ತೊಂದು ಪೋಡು ಎಡ್ಡೆಡಕ್ಲೆ ನನ್ನ ಜೀವನ ಸಾಗಪಾವಡು ಪಂಪು ನಂಚಿನ ಮಟ್ಟಗೂ ಬನ್ನಗ ಇಲ್ಲದ ಆಧಾರ ಸ್ತಂಭ ಆದಿತ್ತು ನಂಚಿನ ಧನುಶ್ರೈ ಮೇರೆಗಿತ್ತ ಇಂಚಿನ ಪರಿಸ್ಥಿತಿ ಬೈದಂಡು ಅದಕ್ಕೆ ಏರೆಲ್ಲ ಹೊಣೆ ಮನ್ಪರ ಆಪುಜಿ ವಿಧಿ ಬರಹ ಬಂದು ಪನೊಲಿ ಆಣೈತಾರೆ ಎಜೆ ಆಸ್ಪತ್ರೆ ಅಡ್ಮಿಟ್ ಆತಿರು ಟ್ರೀಟ್ಮೆಂಟ್ಗೆ ಮಸ್ತ್ ಖರ್ಚು ಆಪುಂಡು ಅಕಲ್ನ ಇಲ್ಲಡ್ಲದಲ್ಲ ಎಲ್ಲ ಮಲ್ಲಕಲ್ ಬಂದ ಅಂಚದಲ್ಲ ರಿಚ್ ಏರ್ಲ ಇಜ್ಜರು ಪಾಪ ಮೇರು ಬೆಂದದು ಇಲ್ಲ ನಡಪ ಅಂತೇರು ಮೆಗ್ಗೆಲ್ಲ ಕಾಲೇಜ್ ಪೋಕು ನಂಚಿನ ಆಣ ಇಂಕು ಒಂದ್ಸಾರು ಜನ ರಿಕ್ವೆಸ್ಟ್ ಮಾಡ್ತೀರಿ ವಿಡಿಯೋ ಮನ್ಪಲೆ ಪನ್ನಂದು ಅದಕ್ಕೋಸ್ಕರ ಎನ್ನ ಕೈಡ್ದು ಆಪು ನಂಚಿನ ಏನೊಂಜಿ ನೆಟ್ ವಿಡಿಯೋ ಪನ್ನೊಂದಿಲ್ಲ ದಾಪಂಡ ಅವು ಏತೋ ನಮ್ಮ ವ್ಯೂವರ್ಸ್ ನಕ್ಲೇಟ್ ಮಸ್ತ್ ಜನ ಮಸ್ತ್ ಎಡ್ಡೆ ಮನಸ್ಸದ ಕುಲುಲಾರು ಊರಿಯಾಗ ಬಂಗ ಬಂದು ಬನ್ನಾಗ ಹೆಲ್ಪ್ ಮನ್ಪುನಕ್ಲು ಉಳ್ಳಾರ ಅನ್ಸಾದ ಯಾ ನಿಕ್ಲ ಆತೆ ಪಾಡ್ಲಿ ಈತೆ ಪಾಡ್ಲಿ ಬಂದು ಪನ್ಪುಜ ನಿಕ್ಲ ಕೈಡ್ದು ಈತ ಸಾಧ್ಯ ಆತ ಪಾಡ್ಲಿ ಈತ ಈ ಒಂಜಿ ವಿಡಿಯೋ ಏನು ಒಂಜಿ ಸಾರ ವ್ಯೂಸ್ ಪೋಣು ಪಂದು ಪನ್ಲೆ ಆ ಒಂಜಿ ಸಾರ ಜನ ಒಂಜಿ 10 ರೂಪಾಯಿ ಪಾಡ್ಯಾರು ಪಂದು ಪಂಡ ಅಲ್ಲೊಂದು ಅದು ಅಮೌಂಟ್ ಕ್ರಿಯೇಟ್ ಆನತೆ 10 ರೂಪಾಯಿ ನಮ್ಮದಲ್ಲ ನಮ್ಮ ಇಲ್ಲು ಕಟ್ಟಿರೋ ಸಾಧ್ಯ ಜನ 10 ರೂಪಾಯಿಲ ಮೌಲ್ಯಭರಿತವಾಯಿನಂಚಿನ ಒಂಜಿ ಅಮೌಂಟ್ ಆಂಡ ಒಂಜಿ 10 ರೂಪಾಯಿನೇ ಆಯನ ಕೊರ್ಪು ನಂಚಿನ ಸ್ಕ್ಯಾನರ್ ಸೈಡ್ ಉಪ್ಪುಂಟು ತಿರ್ತೊಂಡು ಈ ಸ್ಕ್ಯಾನರ್ ಒಂಜಿ ಪಾಡ್ಲೆ ಸ್ಕ್ಯಾನರ್ ವರ್ಕ್ ಆಯ್ಜು ಬಂದ ಬ್ಯಾಂಕ್ ಡೀಟೇಲ್ಸ್ ನನ್ನ ಡಿಸ್ಕ್ರಿಪ್ಷನ್ ಕೊರ್ಪೆ ಅಂಚಿನ ಕಮೆಂಟ್ ಪಿನ್ ಮಂತಿಪ್ಪು ಮೂಲ ನಮ್ಮ ಆ ಜಾತಿ ಈ ಜಾತಿ ಬಂದು ತಿರುಗಿಯರೆ ಇಜ್ಜಿ ನಮ್ಮ ವಿಡಿಯೋದ ಉಪ್ಪನಕ ಸರ್ವಧರ್ಮ ಮಾತಿರ್ಲ ಉಳ್ಳರು ಪ್ರತಿಯೊರಿಗೆಲ್ಲ ಈ ಒಂಜಿ ಆಣ್ಮಗಗೆ ಅರ ಹುಷಾರಾವೋಡು ಅರ್ನ ಅಪ್ಪ ಅಮ್ಮನ ಕೂಡ ಎಡ್ಡೆಡು ತೂವೋಡು ಅದಕ್ಕೋಸ್ಕರ ದಯಮಂತದ ಹೆಲ್ಪ್ ಅನ್ಪ್ಲೆ ಪನ್ನಿಕ್ಲೆ ಏನು ಕೈ ಮುಗಿದು ನಟ್ಟೊಂದಿಲ್ಲ ಗೊತ್ತುಜ್ಜಿ ಇನಿ ಈ ಒಂಜಿ ರೋಡ್ದಾದ ಆಯ್ನಂಚಿನ ಆಕ್ಸಿಡೆಂಟ್ ಹಿಡ್ದು ಇತ್ತ ಆ ಧನುಶ್ರೈ ಪನ್ಪುನರೆಗ ಆ ಸಿಚುವೇಶನ್ ಬೈದಂಡೆ ಎಲ್ಲಂಜಿ ನಮ್ಮ ಇಲ್ಲದಾಗ್ಲಿಕ್ಕೆ ಬರಂದು ಪನ್ಪುನಂಚಿಗೆ ವಾ ಗ್ಯಾರಂಟಿಲ ಇಜ್ಜಿ ನರಮಾನಿ ಈ ಭೂಮಿ ಅದೆಲ್ಲ ಶಾಶ್ವತ ಆಗ್ತ ಆಣಲ ಇಪ್ಪುನ ಮುಟ್ಟ ಎಡ್ಡೆಡು ಜೀವನ ಮಂತಡು ಎಡ್ಡೆಡು ಒರಿಯಾಗ ಹೆಲ್ಪ್ ಮಂತೊಂದು ಪತ್ತೊಂದು ಪೋಯ ಪಂದ್ಪಂಡ ನಮಕ್ಲ ದೇವಿ ಎಡ್ಡೆ ಮನ್ಪೇರು ನಮಗೆ ಆ ಸಿಚುವೇಶನ್ ಬಂದಾಗ ಮಸ್ತ್ ಹೆಲ್ಪ್ ಮನ್ಪೇರು ಈವನ್ ಸತ್ಯ ಬನ್ನೋಡು ಪಂದು ಪಂಡ ಎನ್ನ ಪೊಪ್ಪ ಆಸ್ಪತ್ರೆ ICU ಪನ್ನಾಗ ಬ್ಲಡ್ ಬೋಡು ಪಂದು 15 ಮಿನಿಟ್ ಬ್ಲಡ್ ಬೋಡು ಪಂದು ಪನ್ನಾಗ ಇಂಕ ಕೈಕಾರಿ ಪಂದಿಜಿ ಎನ್ನರ ಎ ಪಾಸಿಟಿವ್ ಅಣ್ಣ ಯಾನು ಏತು ಬಂದು ಕೋರುಲಿ ಏನ ಪೊಪ್ಪಗ ಬ್ಲಡ್ ಇವನ್ ಆ ಟೈಮ್ ಎಂಡ ಆಪುಜು ಬಂದು ಪಂಡೇರಿ ಇನ್ನ ಬ್ಲಡ್ ದೆಪ್ಪರ ಆಪುಜು ಬಂದು ಪಂಡೇರಿ ಆ ಟೈಮ್ ಒಂಜಿ ಸ್ಟೇಟಸ್ ಪಾಡ್ನಿ ಯಾನ ಬ್ಲಡ್ ಬೋಡ್ ಏನ ಪೊಪ್ಪಗ ಪಂದು ಗುರ್ತ ನಾವು ಏತೋ ಜನ ಬರ್ತದ ಬ್ಲಡ್ ಕೊಡ್ತೇರು ಅನ್ಸಾದ್ ನೆಟ್ಟು ಗೊತ್ತಾಪುನ್ ಮಾನವೀಯತೆ ಬಂದು ನಾವು ಎಂಚ ನಮ್ಮ ಸಮಾಜರು ಉಂಡು ಬಂದು ನಾನು ಹಿಂಗೆ ಮಸ್ತ್ ಖುಷಿ ಆದಿತ್ತನ ಅಂಚನೆ ನಿಕ್ ವಿಡಿಯೋ ತೂಪನಕಲ್ ಮಾತಿರ್ಲ 10 ರೂಪಾಯಿ 1 ರೂಪಾಯಿ 2 ರೂಪಾಯಿ ಎಂಚಿನ ಅಮೌಂಟ್ ಅಂಡಲ ಮಲ್ಲೆಜ್ಜಿ ನಿಖಲ್ನ ಕೈಡ್ದು ಸಾಧ್ಯ ಆಪುನ ಅಂಚಿನ ಒಂಜಿ ಅಮೌಂಟ್ ನಿಖಿಲದ ಬಾಲೆ ಪಂದು ಏನದು ಅವನ ಅಣ್ಣಗೆ ಸಹಾಯ ಮನ್ಪೊಡು ಪಂದಿಕಲ್ಲ ರಿಕ್ವೆಸ್ಟ್ ಮಂತೊಂದಿಲ್ಲ ಗೊತ್ತು ಜಿದಾದ ಬಂದಂದು ದೇವರಡ ಪ್ರೇಮ್ ಅನ್ಪುಗ ಮಾತಿರ್ಲ ಅದನ್ನ ಮರ್ದಗ ಸುಮಾರು 10 ಲಕ್ಷ ಮುಟ್ಟ ಕಾಸು ಬೋರ್ಡ್ ಆಪುಂಡಿಗೆ ಇಲ್ಲದ ಪರಿಸ್ಥಿತಿ ಅನ್ನ ಕಡೆ ಪಂಡೆ ಆತದಲ್ಲ ಮಲ್ಲ ಮಟ್ಟಿಡಿ ಇಜ್ಜಿ ಆತೆ ಈ ಕುಟುಂಬಕ್ಕೆ ನಿಖಿಲ ಕೈದ ಆಪುನಂಚಿನ ಒಂಜಿ ಹೆಲ್ಪ್ ನಿಖಿಲ್ ಮನ್ಪ್ಲೆ ಪಂದು ವಿನಂತಿ ಮನ್ಪು ನಿಖಿಲ ಕೈದ ಹೆಲ್ಪ್ ಮನ್ಪೇರೆ ಸಾಧ್ಯ ಇಜ್ಜಿ ನಿಖಿಲ ಅಮೌಂಟ್ ಇಜ್ಜಿ ಪಂದು ಅಂಚದಲ್ಲ ಇತ್ತಂಡ ಈ ವಿಡಿಯೋ ಒಂಜಿ 20 ಜನಕ್ಕೆ ಶೇರ್ ಮನ್ಪ್ಲೆ ದಯಪಂಡ ಆ 20 ಜನಟ್ಟು ಒಂಜಿ 10 ಜನ ಆಡಲ್ಲ ಒಂಜಾತ ಅಮೌಂಟ್ ಪಾಡಿಯರು ಬಂದು ಬಂಡ ಈ ಕಂಡಲ ಆಪುನತೆ ಅದಕ್ಕೋಸ್ಕರ ದಯಮಂತದ್ದು ಈ ವಿಡಿಯೋ ಏನಾದರೂ ಶೇರ್ ಮನ್ಪ್ಲೆ ಅಂಚನೆ ನಿಕ್ಲ ಕೈದ ಆಪುನಂಚಿನ ಹೆಲ್ಪ್ ಅನ್ನು ಮನ್ಪ್ಲೆ ಪಂದು ಪಂದ್ರೆ ಬೊಕ್ಕ ನಿಕ್ಲಿಗೆ ಏರಳ ಹೆಲ್ಪ್ ಮನ್ಪೇರು ಡೊನೇಷನ್ ಮತ್ತೆ ಕೊರ್ಪೇರು ಪಂದು ಗೊತ್ತಿತ್ತಂಡ ಆಕ್ಲಿಗೆ ಒಂಜಿ ಈ ವಿಡಿಯೋನ ಕಡಪುಲಿ ಆಕ್ಲಿಗೆ ಒಂಜಿ ವಿಷಯ ಅಂತ ತೆರಿಪಾಲೆ ನಮ್ಮ ಕೈದ ಆಪುನಂಚಿನ ಹೆಲ್ಪ್ ನಮ್ಮ ಮನ್ಪುಗ ಪನ್ನೊಂದಿಲ್ಲ ನಿಕ್ಲ ಹೆಲ್ಪ್ ಮನ್ಪೋರ್ ಪಂದು ಎನ್ನದೆ
ಓಕೆ ಗೈಸ್, ನಾನು ನೆಕ್ಸ್ಟ್ ಕ್ಲಿಪ್ಸ್ ಮಾತ್ರ ಪಾಡುವೆ ಮಾರನೇ ನಿಮಗೆ ಬೋದುತ್ತಾನೆ ಒಂಚೂರು ಕ್ಲಿಪ್ಸ್ ಮಾತ್ರ ಅವನಿಗೆ ಸಬ್ಸ್ಕ್ರೈಬರ್ ನಕ್ಕಲ ತೆಗೆದಿತ್ತಾರೆ ಮೀಟನಾಗ ಹಾಕಲಿಕ್ಕೆ ಏನು ಮೆಗ್ಗೆ ಎಂಚಲ್ಲಿ ಬಂದಿದೆ ನಿಂಗೆ ಮಸ್ತ್ ಖುಷಿ ಉಂಟು ಅದೆಲ್ಲ ನಾನು ಮಾತ್ರಕ್ಕೆ ಏನಂತಾರೆ ಎಂಚಲ್ಲ ಅದಾನೆ ಬಂದಿದೆ ಈತನ ಮೆಗ್ಗೆಲ್ಲಕ್ಕೆ ಏನಿರುತ್ತೆ ಹಿಂಗೆ ಮಸ್ತ್ ಖುಷಿ ಉಂಟು ಒಂದು ಸತ ಕ್ಲಿಪ್ಸ್ ಉಂಟು ನಿಕ್ಲಿಗೆ ನೆಕ್ಸ್ಟ್ ಪಾಡುವೆ ತುಲೆ. ಹಲೋ ನಮಸ್ಕಾರ ಮಾತಾಡಲ್ಲ, ವೆಲ್ಕಮ್ ಟು ಮೈ ಚಾನಲ್ 𝗘𝗩𝗘𝗡𝗧𝗏 ಟಾಕ್ಸ್. ಸೊ ಇನಿ ಓಡೆ ಸಾರಿ ಪಾಡ್ದು ಪಿದರ್ದಿನ ಬಂದಿಕೆಂಡ ದೇವಸ್ಥಾನಕ್ಕೆ ಹೋಗಿಲ್ಲ ಗೈಸ್. ಮಾರನೇ ಮಿಗಿ ಸರಿ ಪೋಯರ ಆವನ್ನ ಬಂದಿನಿ. ಬಟ್ ಫೈನಲಿ ಇನಿ ಮಂಗಳದೇವಿ ಮಾರಿಗುಡಿ ಬೊಕ್ಕ ಮಾರಿಯಮ್ಮ ಟೆಂಪಲ್ ಕುದ್ರೋಳಿಗೆ ಬೋರ್ಡು ಬಂದು ಪ್ಲ್ಯಾನ್ ಬಂದ ತೂಕದಾದ ಮಾತಾಡ್ಕೊಂಡು ಬಂದೆ. ಜೀವಿತ ಎಲ್ಲ ಚಶ್ಮಿಲ್ಲ ಪೋದಾಂಡೆ ಹೆಂಗೆ ಬಸ್ ಮಿಸ್ ಆಂಡೆ. ಸೊ ಯಾನೈತೆ ಪಿದಾರ್ದ ಪೋಂದಿಲ್ಲ ಫಸ್ಟ್ ಟೈಮ್ ರೋಡ್ ವ್ಲಾಗ್ ಮನ್ಪುನಿ ಯಾನೆ ನರ್ವಸ್ ಅವನನ್ನು ಪಿರೋಡಿ ಎಷ್ಟದಕ್ಕಲುಲ್ಲೇರು ಗೈಸ್. ಇತ್ತ ನಮ್ಮ ಮನೆ ತೋರಿಸ್ಬೋದು ಏನು ಬಸ್ಸಿಗೆ ಮಿತ್ತಾರ್ದ ಬೊಕ್ಕ ಜೀವತನಕಲ್ಲಿ ತಿಕ್ಕಿ ಬೊಕ್ಕ ವ್ಲಾಗ್ ಮನ್ಪುನ ಬಲೆ ಪೊಯ್ ಅನ್ನ ಸರಿ ಮಸ್ತ್ ಸಬ್ಸ್ಕ್ರೈಬರ್ನಕ್ಕೆಲ್ಲ ತಿಕ್ಕಿದಿತ್ತೇರು. ಈ ಸರಿ ತೂಕ ಸಬ್ಸ್ಕ್ರೈಬರ್ನಕ್ಕೆಲ್ಲ ತಿಕ್ಕುವೇರ ಇಜ್ಜ ಬಣ್ಣದ ರಶ್ ಉಪ್ಪು ಮಾತ್ರ ಎಂಕಲು 3 ಗಂಟೆ ಅವು ಕುದ್ರೋಳಿಗೆ ಎತ್ತನಾಗ ತೂಕ ಗೈಸ್. ಕೈ ಮುಗಿದಾಂಡು ಮಂಗಳದೇವಿಗೆ ಎತ್ತಿ ಎಂಕ್ಲು ಸಂತೆದಲ್ಲಿ ಪುಲ್ಲ ಮುಳ್ದು ಆಲ ಎಂಕ್ಲಿಗೆ ಬೋಡಿ ಚಂದಿಜ್ಜೆ ಎಂಕ್ಲಿಗೆ ಬೆಗರ್ದು ಚಂಡಿ ಗೈಸ್. ಮಕ್ಕಳು ತೂಲೆ ಗೈಸ್ ಅಂಗಡಿ ಪೋಪೇರು ತೂಪುನ್ ಮಾತ್ರ ಜೊತೊಂದು ದಾಲ ಇಜ್ಜಿ ಮಕ್ಕಳು ತೂಲೆ ಗೈಸ್. ಸೌಂಡ್ಗಳು ಅಲ್ಲಿ ಪೋಯ್ನೆ ಸೆಟ್ ಉಂಡು. ಸೊ ಗೈಸ್ ಎಂಕಲ್ ಮಂಗಳದೇವಿಡು ಕೈ ಮುಗಿದಾಂಡು ಸಂತೆಲ್ಲ ತಿರ್ಗಿಯ ಬಟ್ ದಾಲದ ತುಂಜ ಆತ ಇಷ್ಟ ಆಗ್ಲಕ್ಕದ ತಿಕ್ಕಿಜಿ ಎಂಕ್ಲಿಗೆ. ಸೊ ಇತ್ತು ಎಂಕಲ್ ಮಾರಿಗುಡಿ ಆಯ್ತಾ ಚಶ್ಮಿ ಮಾರಿಗುಡಿಗೆ ಪೋಂದಿಲ್ಲ ಈ ಮನೆ ನಡ್ತಂದೆ ಪೋಯರ್ ಹಾಕೊಂಡ ನಮಗೆ. ಸೊ ಪೋಂದಿಲ್ಲ ರಡ್ಡು ಮಂಗನಕ್ಲು ಎದುರು ಉಳ್ಳೇರು ಮತ್ತು 3 ಸದ್ಯಕ್ಕೆ 8 ಜನ ತುಯ್ಯರು ಜನ ಗೊತ್ತಿದೆ. ಬಟ್ ಸಬ್ಸ್ಕ್ರೈಬರ್ನಕ್ಲು ತಿಕ್ಕಿದ್ದೀರಿ ಇಂಕ್ ನಾವು ಮೆಸೇಜ್ ಬೊಕ್ಕ ಹಾಕೊಂಡು ಇದು ಮಂಗಳದೇವಿ ಉಡುಪಿಯೇ ಮಾರಿಗುಡಿ ಉಡುಪಿಯೇ ಕುದ್ರೋಳಿ ಉಡುಪಿಯೇ ಬಂದು ಹಬ್ಬ ದೇವ ಬಚ್ಚುಂಡು ಕಾಂಡ ದಾಲ ತಿನ್ನಂದೆ ಲಕ್ಕದು ಫ್ರೆಶ್ ಅಪ್ ಆದು ಪಿದಾರ್ದು ಸೀದಾ ಬರ್ತೀನಿ ದಾಲ ತಿಂತಿಜಿ ಕಾಂಡ ನಿಮಿಷ ಇತ್ತು ಬಡ ಅವನುಂಡು ರೈಸ್ ಜೋರು ದೇವಸ್ಥಾನ ಒನಸ್ ಮಾಡ್ಕೊಡು ಮುಲ್ಪ ಲೈನ್ ಮಸ್ತ್ ಇತ್ತು ಮಸ್ತ್ ಜನ ಇತ್ತು ರೋಲ್ ಗೊತ್ತಾ ಮಂಗಳದೇವಿಡು ಅಂಚ ಬೊಕ್ಕ ಉಂತುಜ ಎಂಕಲ್ ಇತ್ತ ಮಾರಿಗುಡಿಗೆ ಬೋದು ಅಲ್ತಿರ್ದು ಎಂಕಲ್ ಉರುವದ ಮಾರಿಯಮ್ಮ ನಡೆ ಪೋಪುನ ಪ್ಲ್ಯಾನ್ಲ ಇಲ್ಲ ತೂಕದಾರ ಮಾತು ಹಾಕೊಂಡು ಬಂದು ಬಯ ಪೋಯ್ ಎರಡು ಮಂಗನಕ್ಲು ಎದುರು ಪೋನುಂಡು ಗೈಸ್. ಚಂಗ ಮಂಗು ಇನಿ ಎರಡು ಚಂಗ ಮಂಗನಕ್ಲು ಒಯ್ದಿರು ಗೈಸ್. ಮಂಗಳದೇವಿಗೆ ಬರ್ತಾ ಗೈಸ್ ಕೋಚಿ ಶೋಕ್ ಆತನ ಗೈಸ್. ಒಂದು ಮಾರಿಗುಡಿ ದೇವಸ್ಥಾನ ಸೆಟ್ ಎತ್ತೆ ಗೈಸ್ ಎಂಕಲ್ ಮಾರಿಗುಡಿ ಎತ್ತ ಮಕ್ಕಳು ಮಾತ್ರ ಚೂಡಿದಾರ ಪಾಡ್ದು ಯಾನ್ ಸಾರಿ ಪಾಡ್ದು ಸಂತೆ ಮಸ್ತ್ ಉಂಡು ಗೈಸ್. ಮಂಗಳದೇವಿ ಮಾರಿಗುಡಿ ಮನಸ್ಸು ಮಾಡೋದಿಲ್ಲ ಮಾರಿಯಮ್ಮ ಸೊ ಇತ್ತ ಮನಸ್ಸಾದು ಕುದರ್ನಾಗ ಅವನಿಗೆ ನಾನು ಕೂಡ ತಿಕ್ವೆ ಬೇರೆ ಮಾತ್ರ ಬೈದರ್ ಬಂದು ಕಮೆಂಟ್ ವೇ ಸಾಯಂತಿಲ್ಲ ಗೈಸ್ ಬನ್ನಾಗ ಎಂಚ ಇತ್ತು ಇತ್ತ ಕುದ್ರೋಳಿಗೆ ಪೋರುಂಡು ಇಂಕಲ್ ಮಂಗಳದೇವಿ ಪಿದಾಡಿಯಾ ಸಾರಿ ಮಾರಿಗುಡಿ ಹಿಡಿದು ಪಿದಾಡಿ ನನ್ನ ಇಂಕಲ್ ಪೋಪುನು ಕುದ್ರೋಳಿ ಹತ್ತು ಕುದ್ರೋಳಿಗೆನಾ ಓಕೆ ಕುದ್ರೋಳಿಗೆ ಹೋಗೋನು ಮಾರಿಗುಡಿ ಕ್ಯಾನ್ಸಲಾ ಆಡ ಓಕೆ ಸರಿ ರಿಕ್ಷಾಡ್ ಬಂದಿಲ್ಲ ಗೈಸ್ ಕುದ್ರೋಳಿ ಶಂಕಲ್ ಕುದ್ರೋಳಿಗೆ ಎತ್ತಿಯಾ ಕುದ್ರೋಳಿಗೆ ಎತ್ತಿ ಗೈಸ್. ಬಟ್ ಬರ್ಸ ಬರೋ ನೀನು ಸ್ವಲ್ಪ ಅಲ್ಲಿ ಯೂಟ್ಯೂಬ್ ಗೈಸ್ ಎಂಕಲ್ ಕುದ್ರೋಳಿಡಿಲ್ಲ ಬರ್ಸ ಪಾಯಿಂಟ್ ಒಂದೊಂದು ಎಂಕ ಒಂಜಿ 2 ಜನ ಸಬ್ಸ್ಕ್ರೈಬರ್ನಕ್ಕೆ ಸಿಕ್ಕಿರು ಪಾತಿರೀರು ಖುಷಿ ಅಂಡು ಕೆಲವರು ತುಯ್ಯರು ಕೆಲವರು ಪಾತಿರಕ್ಕೆ ಗಡ್ಡ ಏಜಾದ್ರು ಅಂಚ ನಾವು ಟೂಲೇ ಪೋಕ
ಮ್ಯಾಜಿಕಲ್ ಬಡೀಸ್ದ ಒಂಜಿ ಮೆಂಬರ್ ನಮ್ಮೊಟ್ಟಿಗೊಲ್ಲೆರ್ ಮೊಲ್ಲ ಪುದರ್ದಾಯ್ತ ರಶ್ಮಿ ಮುಲ್ಪೊಲಲ್ ಒಕ್ಕಲ ಚಾನಲ್ ರೈಡಿಂಗ್ ಅಂತಿರ್ತು ಕೊರ್ಪತಲೆ ಗೈಸ್ ಮ್ಯಾಜಿಕಲ್ ಬಡೀಸ್ ಶೋಕ್ ಡಾನ್ಸ್ ಮನ್ಪುಯ್ ರೈಟ್ ಶೋಕುಂಡ ಓಕೆ ಓಕೆ ചെയ്ത് ഞാൻ തൂന കൊണ്ടത് ഞാൻ കോശേക്കാം ബത്തിനെ പോക്കും ബത്ത് തെക്കട് പോയത് ഇതെങ്കിൽ बच्चा हॉट चॉकलेट बच्चा बाय बाय